भवति नैष्ठिकी। भक्तिर्भवति नैष्ठिकी। 341 नते अंतिम तं नारदा प्रियातमो तं नारदा प्रियतमो तं नारदाः प्रियतमो तं नारदः प्रियतमो दानम् अनुव्रता रिक्तादानम् अनुव्रता रिक्तादानम् अनुव्रता रिक्तादानम् अनुव्रता शुश्रूषमाणः शीलेन शुश्रूषमाणशीलेन शुश्रूषमाणः शीलेन शुश्रूषमाणशीलेन प्रश्रयेण प्रश्रयेण दमेनः प्रश्रयेण दमेन प्रश्रयेण दमेन च प्रश्रयेण दमेन च तं नारदा प्रियतमो तं नारदा प्रियतमो रिक्तादानम् अनुव्रता रिक्तादानमनुव्रता शुश्रूषमाणशीलेन शुश्रूषमाणशीलेन प्रश्रयेण दमेन च प्रश्रयेण दमेन च तं नारदा प्रियतमो तं नारदा प्रियतमो रिक्तादानम् अनुव्रता रिक्तादानमनुव्रता शुश्रूषमाणः शीलेन शुश्रूषमाणशीलेन प्रश्रयेण दमेन च प्रश्रयेण दमेन च तं नारदा प्रियतमो रिक्तदानोरुश्रुता शुश्रूषमाणशीलेन प्रश्रयेण दमेन च। हरे कृष्ण माता जी। हरे कृष्ण माता जी। तं नारदा प्रियतमो रिक्तादानम् अनुव्रतः शुश्रूषमाणशीलेन प्रश्रयेण दमेन च। हरे कृष्ण माता जी। तं नारदः प्रियतमो रिक्तादानम् अनुवृतः शुश्रूषमाणशीलेन प्रशयेन दमेन च। हरे कृष्ण माताजी। हरे कृष्ण माताजी। श्लोक 41 तं नारदा प्रियतमो रिक्तादानम् अनुव्रता शुश्रूषमाणशीलेन प्रश्रयेण दमेन च। हरे कृष्ण माताजी। हरे कृष्ण माताजी। श्लोक 41 तं नारदः प्रियतमो रिक्तादान अनुवृतः शुश्रूषमाणः शीलेन प्रश्रयेण दमेन च। हरे कृष्ण माताजी। हरे कृष्ण माताजी। तं नारदः प्रियतमो रिक्तदान अनुरता शुश्रूषमाणशीलेन प्रश्रयेण दमेन च। हरे कृष्ण माताजी। हरे कृष्ण माताजी। श्लोक 41 तं नारदः प्रियतमो रिक्तादानम् अनुव्रतः शुश्रूषमाणशीलेन प्रश्रयेण दमेन च। हरे कृष्ण। हरे कृष्ण माताजी। तं नारदा प्रियतमो रिक्तदानामनुव्रता शुश्रूषमाणशीलेन प्रश्रयेण दमेन च। हरे कृष्ण माताजी। तं नारदः प्रियतमो रिक्तादानम् अनुव्रतः शुश्रूषमाणः शीलेन प्रश्रयेण दमेन च। हरे कृष्ण। हरे कृष्ण माताजी। तं नारदा प्रियतमो रिक्तादानाम् अनुव्रतः शुश्रूषमाणशीलेन प्रश्रयेण
ಸ್ಕ್ರೀನ್ ತೋರಿಸಿ. ಒಂದ್ ನಿಮಿಷ, ಸಾರಿ, ಸಡನ್ಲಿ ಡಿಸ್ಕನೆಕ್ಟ್ ಆಯ್ತು. ಮೇಡಮ್ ಮಾತಾಜಿ ಅರ್ಧ ಮಾಡತ್ತೆ. ಹಾ ತೋಜು. ಹರೇ ಕನ್ನಡ ಮಾತಾಜಿ. ಹರೇ ಕೃಷ್ಣ. ತಂ ನಾರದಾ ಪ್ರಿಯತಮೋ ರಿಕ್ತಾದಾನಾಂ ಅನುವ್ರತಃ ಶುಶ್ರೂಷಮಾಣಶೀಲೇನ ಪ್ರಶ್ರಯೇನ ದಮೇನ ಚ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ತಂ ನಾರದ ಪ್ರಿಯತಮೋ ರಿಕ್ತಧಾನಾಮನುವ್ರತ ಶುಶ್ರೂಷಮಾಣ ಶೀಲೇನ ಪ್ರಶೇಣ ದಮೇನ ಚ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ತಂ ನಾರದ ಪ್ರಿಯತಮೋ ರಿಕ್ತದಾನಂ ಅನುವ್ರತ ಶುಶ್ರೂಷಮಾಣ ಶಿಲೇನ ಪ್ರಶ್ರಯೇನ ದಮೇನ ಚ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಶ್ಲೋಕ 41. ತಂ ನಾರದ ಪ್ರಿಯತಮೋ ರಿಕ್ತದಾನಾನುವ್ರತ ಶುಶ್ರೂಷಮಾಣ ಶೀಲೇನ ಪ್ರಶಸ್ಯೇನ ದಮೇನ ಚ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಶ್ಲೋಕ 41. ತಂ ನಾರದಃ ಪ್ರಿಯತಮೋ ರಿಕ್ತದಾನಂ ಅನುವ್ರತಃ ಶುಶ್ರೂಷಮಾಣಃ ಶೀಲೇನ ಪ್ರಶ್ರಯೇನ ದಮೇನ ಚ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ತಂ ನಾರದಃ ಪ್ರಿಯತಮೋ ರಿಕ್ತದಾನಾಮನುವ್ರತಃ ಶುಶ್ರೂಷಮಾಣಃ ಶಿಲೇನ ಪ್ರಶ್ರಯೇಣ ದಮೇನ ಚ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ತಂ ನಾರದ ಪ್ರಿಯತಮೋ ರಿಕ್ತದಾನಂ ಅನುವ್ರತ ಶುಶ್ರೂಷಮಾಣ ಶಿಲೇನ ಪ್ರಾಶ್ರಯೇಣ ದಮೇನ ಚ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಶ್ಲೋಕ 41. ತಂ ನಾರದಃ ಪ್ರಿಯತಮೋ ರಿಕ್ತದಾನಾಮನುವ್ರತಃ ಶುಶ್ರೂಷಮಾಣಶೀಲೇನ ಪ್ರಶ್ರಯೇನ ದಮೇನ ಚ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ತಂ ನಾರದ ಪ್ರಿಯತಮೋ ರಿಕ್ತದಾನಂ ಅನುವ್ರತ ಶುಶ್ರೂಷಮಾಣ ಶೀಲೇನ ಪ್ರಶ್ರಯೇಣ ದಮೇನ ಚ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ತಂ ನಾರದ ಪ್ರಿಯತಮೋ ರಿಕ್ತದಾನಾಮನುವ್ರತಃ ಶುಶ್ರೂಷಮಾಣ ಶೀಲೇನ ಪ್ರಶ್ರಯೇಣ ದಮೇನ ಚ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ತಂ ನಾರದಃ ಪ್ರಿಯತಮೋ ರಿಕ್ತದಾನಾಂ ಅನುವ್ರತ ಶುಶ್ರೂಷಮಾಣಃ ಶೀಲೇನ ಪ್ರಶ್ರಯೇನ ದಮೇನ ಚ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ತಂ ನಾರದಃ ಪ್ರಿಯತಮೋ ರಿಕ್ತದಾನಂ ಅನುವ್ರತಃ ಶುಶ್ರೂಷಮಾಣಃ ಶೀಲೇನ ಪ್ರಶ್ರಯೇನ ದಮೇನ ಚ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ತಂ ಅವನನ್ನು ನಾರದ ಮಹರ್ಷಿಯು ಪ್ರಿಯತಮಃ ಅತ್ಯಂತ ಪ್ರಿಯ ಪುತ್ರನಾದ ಅತ್ಯಂತ ಪ್ರೀತಿ ಪಾತ್ರನಾದ ರಿಕ್ತದಾನಂ ಪಡೆದ ಮಕ್ಕಳಲ್ಲಿ ಅನುವ್ರತ ಬಹಳ ವಿಧೇಯನಾದ ಶುಶ್ರೂಷಮಾಣ ಸದಾ ಸೇವೆಗೈಯುತ್ತ ಶೀಲೇನ ತನ್ನಡತೆಯಿಂದ ಪ್ರಶ್ರಯೇಣ ನಮ್ರತೆಯಿಂದ ದಮೇನ ಇಂದ್ರಿಯ ನಿಗ್ರಹದಿಂದ ಕೂಡ. ಅನುವಾದ. ಬ್ರಹ್ಮನ ಔರಸ ಪುತ್ರರಲ್ಲಿ ಅತ್ಯಂತ ಪ್ರಿಯರಾದ ನಾರದರು ಸದಾ ತಂದೆಯ ಸೇವೆಗೆ ಸಿದ್ಧರಾಗಿದ್ದು ತಮ್ಮ ಸದ್ವರ್ತನೆ, ವಿನಯ ಮತ್ತು ಇಂದ್ರಿಯ ನಿಗ್ರಹಗಳಿಂದ ಕಟ್ಟುನಿಟ್ಟಾಗಿ ತಮ್ಮ ತಂದೆಯ ಉಪದೇಶಗಳನ್ನು ಅನುಸರಿಸುತ್ತಾರೆ.
ಓಕೆ ನೆಟ್ ಭಾವಾರ್ಥ ಇಜ್ಜಿ. ಹರೇ ಕೃಷ್ಣ. ವಾಯ್ಸ್ ಕೇನಂದೈತೆ? ಓಕೆ ಐಟ್ ಭಾವಾರ್ಥ ಇತ್ತೀಚಿ. ನೆಕ್ಸ್ಟ್ ಒನ್ ತೋಕನಮ್ಮ. ಮಾಯಾ ವಿವಿದಿಶನ್ ವಿಷ್ಣೋರ್ ವಿಷ್ಣೋರ್ ಮಾಯೇಶಸ್ಯ ಮಹಾಮುನಿ ಮಹಾಮುನಿ ಮಹಾಭಾಗವತೋ ರಾಜನ್ ಮಹಾಭಾಗವತೋ ರಾಜನ್ ಪಿತರಂ ಪರ್ಯೋತಸಯಾತ್ ಪಿತರಂ ಪರ್ಯತೋಷಯತ್ ಪಿತರಂ ಪರ್ಯತೋಷಯತ್ ಪಿತರಂ ಪರ್ಯತೋಷಯತ್ ಮಾಯಾ ಶಕ್ತಿಗಳನ್ನು ವಿವಿಧಿಷನ್ ತಿಳಿಯಲ್ಪೇಕ್ಷಿಸಿ ವಿಷ್ಣು ದೇವೋತ್ತಮ ಪುರುಷನ ಮಾಯಾ ಈಶಸ್ಯ ಸಕಲ ಶಕ್ತಿಗಳ ಒಡೆಯನಾದ ಮಹಾಮುನಿ ಮಹರ್ಷಿಯು ಮಹಾಭಾಗವತಃ ಪರಮವರ್ಗದ ಭಕ್ತನಾದ ಪ್ರಥಮ ವರ್ಗದ ಭಗವದ್ಭಕ್ತನಾದ ತಂದೆಯನ್ನು ಪರ್ಯತೋಷಯತ್ ಹರೇ ಕೃಷ್ಣ. ಇತ್ತ ವಾಯ್ಸ್ స్క్రీన్ లో తోజించి బ్రేక్ అవుతుందా వాయిస్? స్క్రీన్ పోతుంది మాతాజీ దేఖ ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ. ಅನುವಾದ. ಎಲೆ ಧೂರೆಯೇ, ನಾರದರು ಸಕಲ ಋಷಿಗಳಲ್ಲಿ ಹಾಗೂ ಸಕಲ ಭಕ್ತರಲ್ಲಿ ಶ್ರೇಷ್ಠರಾದವರಾಗಿದ್ದಾರೆ. ಅವರು ತಮ್ಮ ತಂದೆಯನ್ನು ಸಂತೋಷಗೊಳಿಸಿ ಸಕಲ ಜೀವಿಗಳ ಒಡೆಯನಾದ ವಿಷ್ಣುವಿನಲ್ಲಿ ಎಲ್ಲ ಶಕ್ತಿಗಳನ್ನು ತಿಳಿಯಲೆಚ್ಛಿಸಿದರು. ಭಾವಾರ್ಥ. ಸುರೇಖಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಭಾವಾರ್ಥ. ಬ್ರಹ್ಮಾಂಡ ಸಕಲ ಜೀವಿಗಳ ಸೃಷ್ಟಿಕರ್ತನಾದ ಬ್ರಹ್ಮದೇವನು ದಕ್ಷ, ಚತುಷ್ಟನವನು ಮತ್ತು ನಾರದರಂತೆ ಹಲವರು ಪ್ರಖ್ಯಾತ ಪುತ್ರರ ತಂದೆ. ವೇದಗಳಿಂದ ಪ್ರಚುರವಾದ ಮಾನವ ಜ್ಞಾನದ 3 ವಿಭಾಗಗಳಲ್ಲಿ ಎಂದರೆ ಕಾಮ್ಯಕರ್ಮ ಕರ್ಮಕಾಂಡ, ದಿವ್ಯ ಜ್ಞಾನ ಜ್ಞಾನಕಾಂಡ ಮತ್ತು ಭಕ್ತಿ ಸೇವೆ ಉಪಾಸನ ಕಾಂಡಗಳಲ್ಲಿ ದೇವಋಷಿ ನಾರದರು ಭಕ್ತಿ ಸೇವೆಯನ್ನು ತಮ್ಮ ತಂದೆಯಾದ ಪಿತ್ರಾರ್ಜಿತವಾಗಿ ಪಡೆದರು. ದಕ್ಷರು ತಮ್ಮ ತಂದೆಯಿಂದ ಕಾಮ್ಯ ಕರ್ಮವನ್ನು ಪಡೆದರು. ಸನಕ ಸನತರು ತಮ್ಮ
ತಮ್ಮ ತಂದೆಯಿಂದ ಜ್ಞಾನಕಾಂಡ ಅಥವಾ ದಿವ್ಯ ಜ್ಞಾನದ ಮಾಹಿತಿಯನ್ನು ವಿಸ್ತಾರಿತವಾಗಿ ಪಡೆದರು. ಇವರೆಲ್ಲರ ಪೈಕಿ ಇಲ್ಲಿ ನಾರದರನ್ನು ಅವರ ಸದ್ವರ್ತನೆ, ವಿಧೇಯತೆ, ವಿನಯ, ತಂದೆಯ ಸೇವೆಗೆ ಸದಾ ಸಿದ್ಧರಾಗಿರುವುದು, ಈ ಎಲ್ಲಾ ಕಾರಣಗಳಿಂದ ಬ್ರಹ್ಮನ ಅತ್ಯಂತ ಪ್ರಿಯ ಪುತ್ರನೆಂದು ವರ್ಣಿಸಲಾಗಿದೆ. ಮತ್ತು ನಾರದರು ಸಕಲ ಋಷಿಗಳಲ್ಲಿ ಮಹರ್ಷಿಗಳೆಂದು ಪ್ರಖ್ಯಾತರು, ಏಕೆಂದರೆ ಅವರು ಸಕಲ ಭಕ್ತರಲ್ಲಿ ಮಹಾನ್ ಭಕ್ತರು. ನಾರದರು ಭಗವಂತನ ಅನೇಕ ಪ್ರಖ್ಯಾತ ಭಕ್ತರ ಗುರುಗಳಾಗಿದ್ದಾರೆ. ಅವರು ಪ್ರಹ್ಲಾದ, ಧ್ರುವ ಮತ್ತು ವ್ಯಾಸರಿಂದ ಹಿಡಿದು ಕಾಡಿನ ಕಿರಾತನವರೆಗೆ ಎಲ್ಲರ ಗುರುಗಳು. ಅವರ ಏಕೈಕ ಕರ್ತವ್ಯವೆಂದರೆ ಸಕಲರನ್ನೂ ಭಗವಂತನ ದಿವ್ಯ ಪ್ರೇಮ ಸೇವೆಯಲ್ಲಿ ತೊಡಗಿಸುವುದು. ಆದ್ದರಿಂದ ನಾರದರ ಈ ಎಲ್ಲಾ ಲಕ್ಷಣಗಳು ಅವರನ್ನು ತಂದೆಯ ಅತ್ಯಂತ ಪ್ರಿಯ ಪುತ್ರರನ್ನಾಗಿಸಿವೆ. ಇವೆಲ್ಲದರ ಕಾರಣವೆಂದರೆ ನಾರದರು ಭಗವಂತನ ಅತ್ಯಂತ ಶ್ರೇಷ್ಠ ಭಕ್ತರಾಗಿದ್ದಾರೆ. ಭಕ್ತರು ಸಕಲ ಶಕ್ತಿಗಳ ಒಡೆಯನಾದ ಪರಮಪ್ರಭು ಭಗವಂತನ ಬಗ್ಗೆ ಹೆಚ್ಚು ಹೆಚ್ಚು ತಿಳಿಯಲು ಸದಾ ಕಾತರರಾಗಿರುತ್ತಾರೆ. ಭಗವದ್ಗೀತೆಯಲ್ಲಿ 10.9 ದೃಢಪಡಿಸಿರುವಂತೆ ಮಚ್ಚಿತ್ತ ಮದ್ಗತ ಪ್ರಾಣ ಬೋಧಯಂತಹ ಪರಸ್ಪರಂ ಕಥಯಂತಶ್ಚ ಮಾಂ ನಿತ್ಯಂ ತುಷ್ಟಂತಿ ಚ ರಮಂತಿ ಚ. ಪರಮಪ್ರಭು ಭಗವಂತನು ಅನಂತನಾಗಿದ್ದಾನೆ. ಅವನ ಶಕ್ತಿಗಳು ಅಮಿತವಾಗಿದ್ದವು. ಯಾರೊಬ್ಬರಿಗೂ ಅದನ್ನು ಸಂಪೂರ್ಣವಾಗಿ ತಿಳಿಯುವುದು ಅಸಾಧ್ಯ. ಬ್ರಹ್ಮನು ಈ ಬ್ರಹ್ಮಾಂಡದಲ್ಲಿ ಶ್ರೇಷ್ಠ ಜೀವಿಯಾದ್ದರಿಂದ ಮತ್ತು ನೇರವಾಗಿ ಭಗವಂತನಿಂದ ಉಪದೇಶಿತನಾಗಿದ್ದರಿಂದ ಅವನು ಬ್ರಹ್ಮಾಂಡದಲ್ಲಿರುವ ಎಲ್ಲರಿಗಿಂತ ಹೆಚ್ಚು ತಿಳಿದವನಾಗಿರಬೇಕು. ಆದರೆ ಅಂತಹ ಜ್ಞಾನವು ಸಂಪೂರ್ಣವಾಗಿರಲಾರದು. ಆದ್ದರಿಂದ ಬ್ರಹ್ಮ ಪರಂಪರೆಯಲ್ಲಿ ಬಂದಿರುವ ಸದ್ಗುರುವಿನಿಂದ ಅನಂತನಾದ ಭಗವಂತನ ಬಗ್ಗೆ ತಿಳಿಯುವುದು ಪ್ರತಿಯೊಬ್ಬರ ಕರ್ತವ್ಯ. ಆ ಜ್ಞಾನವು ನಾರದರಿಂದ ವ್ಯಾಸರವರೆಗೆ, ವೇದವ್ಯಾಸರಿಂದ ಶುಕಮುನಿಗಳವರೆಗೆ ಹೀಗೆ ಹರಿದು ಬಂದಿದೆ. ಹರೇ ಕೃಷ್ಣ ಮಾತಾಜಿ. ತಸ್ಮೈ ಶ್ರೀ ಗುರವೇ ನಮಃ. ನಮೋ ವಿಷ್ಣುಪಾದಾಯ ಕೃಷ್ಣಪ್ರೇಷ್ಠಾಯ ಭೂತಲೆ ಶ್ರೀಮತೆ ಜಯಪತಾಕ ಸ್ವಾಮಿ ನಿತ್ಯ ನಾಮಿನೆ. ನಮಾಚಾರ್ಯಪಾದಾಯ ನಿತಾಯ ಗೃಹಗ್ರಂಥಾಯಿನೇ ಗೌರಕಥಾಧಾಮ ನಗರ ಗ್ರಾಮಧಾರಿಯೇ. ನಮೋ ವಿಷ್ಣುಪಾದಾಯ ವಿಷ್ಣುಪ್ರೇಷ್ಠಾಯ ಭೂತಲೆ ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿ ನಿತ್ಯ ನಾಮಿನೆ. ನಮಸ್ತೆ ಸರಸ್ವತಿ ದೇವಿ ಗೌರವಾಣಿ ಪ್ರಚಾರಿಣೆ ನಿರ್ವಿಶೇಷಾಯ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶತಾರಿಣೆ. ಜಯ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸದಿ ಗೌರ ಭಕ್ತ ವೃಂದ. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ಎಸ್, ಅನುವಾದ ಡೈರೆಕ್ಟ್ ಅದು ಓದುವೆ. ಎಲೆದೂರೆ ನಾರದರು ಸಕಲ ಋಷಿಗಳಲ್ಲಿ ಹಾಗೂ ಸಕಲ ಭಕ್ತರಲ್ಲಿ ಶ್ರೇಷ್ಠರಾದವರಾಗಿದ್ದಾರೆ. ಅವರು ತಮ್ಮ ತಂದೆಯನ್ನು ಸಂತೋಷಗೊಳಿಸಿ ಸಕಲ ಜೀವಿಗಳ ಒಡೆಯನಾದ ವಿಷ್ಣುವಿನ ಎಲ್ಲಾ ಶಕ್ತಿಗಳನ್ನು ತಿಳಿಯಲು ಇಚ್ಛಿಸಿದರು. ಹರೇ ಕೃಷ್ಣ. ಸೊ ಮುಲ್ಪ ನಾರದ ಋಷಿನ ಬಗ್ಗೆ, ಮಹರ್ಷಿನ ಬಗ್ಗೆ ಮುಲ್ಪ ಪನ್ನೊಂದುಲ್ಲೇರ ಮುಲ್ಪ ಲಾವೆಂದು ಪನ್ನೊಂದಿಲ್ ಬ್ರಹ್ಮನು ಅವರ ಪುತ್ರಗಳ ಅತ್ಯಂತ ಪ್ರಿಯರಾದರು ನಾರದರು. ಸೊ ನಾರದ ಅತ್ಯಂತ ಪ್ರಿಯವಾತಿನ ಅಂದ ಮುಲ್ಪ ಪನ್ನೊಂದುಲ್ಲೇರ. ಸೊ ಬ್ರಹ್ಮನಕ್ನ ಎತ್ತೋ ಒಂಜಿ ಜೋಕುಲು. ಸೊ ನಮ್ಮ ಮಾತಲ್ಲ ಆಕ್ಚುಲಿ ಬ್ರಹ್ಮನ ಜೋಕುಲು, ಕರೆಕ್ಟ್. ಸೊ ಬಟ್ ಐಟು ಶ್ರೇಷ್ಠ ವಿತ್ತಿನ ಮುಲ್ಪ ಏರ್ನ ಬಗ್ಗೆ ಮುಲ್ತ ಕೊರ್ತೇರು ಪ್ರಭುಪಾದ್ ನಾರದ. ಸೊ ಮುಲ್ಪ ನಮ್ಮ ತೂಲಿ ದಕ್ಷ, ಚತುಷ್ಕುಮಾರ ಬೊಕ್ಕ ನಾರದ. ಸೊ ಮುಕ್ಕಲ್ ನೆಟ್ ನಾರದ ಅತ್ಯಂತ ಪ್ರೀತಿ ಪಾತ್ರ. ఒక ಪ್ರಭುಪಾದ್ ಪನ್ಪೇರು ವೇದಡ್ ನಮ್ಮ 4 ವೇದ ಉಂಡು. ಐಟ್ ಮೋಸ್ಟ್ಲಿ ವೇದನ್ನು ಮೂಜಿ ಭಾಗಡ್ ಡಿವೈಡ್ ಮಾಡ್ತಾರೆ. ವೇದದ ಜ್ಞಾನನ ಓ ಮಾತ ಮೂಜಿ ಭಾಗ ಕರ್ಮಕಾಂಡ, ಜ್ಞಾನಕಾಂಡ, ಬೊಕ್ಕ ಉಪಾಸನ ಕರ್ಮಕಾಂಡ ಪಂಡ ನಮಗ್ ಮಾತಾರೆಲ್ಲ ಗೊತ್ತುಂಟು. ವೇದ ಜಾಸ್ತಿ ಆದ ನಮ್ಮ ಅವನ್ನೇ ಐಕೆ ಯೂಸ್ ಮಾಡ್ಪ ಏನ ನಮ್ಮ ಕಾಮ್ಯ ಕರ್ಮಕಾಂಡ ಪಂಡ ಏನ ಪಾಪ ಪುಣ್ಯ ಪಂಡ ನಮ್ಮ ಕೆಲ್ಸ
ಕೆಲಸ ಮಲ್ಪ ಬಟ್ ಆಯ್ತು ಏನನ್ನೆಲ್ಲ ವಂಚಿ we need something, correct? So ಕರ್ಮಕಾಂಡ ಜ್ಞಾನಕಾಂಡ ಪಂಡ ದಿವ್ಯ ಜ್ಞಾನ ಒಂದು ಜ್ಞಾನ ಮೋಸ್ಟ್ ಆಫ್ ದ ಟೈಮ್ ಮಾಯಾವಾದಿ ಇಂಪರ್ಸನಲಿಸ್ಟ್ ಅಕ್ಕಲ್ ಗೆತವನ್ವೇರ್ ಜ್ಞಾನ ಅಕ್ಕಲ್ನ ಜ್ಞಾನದ ಬೊಕ್ಕ ನಮ್ಮ ಜ್ಞಾನ ಡಿಫ್ರೆನ್ಸ್ ಉಂಟು, ಕರೆಕ್ಟ್? ಅಕ್ಕಲ್ ಒಂದು ಭೌತಿಕ ಜಗತ್ ಮಸ್ತ್ ನಮ್ಮ 13th ಚಾಪ್ಟರ್ ಕ್ಷೇತ್ರಜ್ಞ ವಿಭಾಗ ಯೋಗ ಆವಡ್ ಅಲ್ಪ ಮಾತ್ರ ಭಗವಂತನ ಜ್ಞಾನ ಆತಿಜಿ ಬಟ್ ಭೌತಿಕ ಜಗತ್ತದ ಜ್ಞಾನ ಉಂಟು ಭಗವಂತಗೆ ಸೇರ್ದಿನ ಒಂದು ಭೌತಿಕ ಜಗತ್ ಎಂಚ ಉಂಟು ಮೂಜಿ ಗುಣ, ಕರೆಕ್ಟ್? ಮೂಜಿ ಗುಣದ ಬಗ್ಗೆ ಮಾತ 14th ಚಾಪ್ಟರ್, ಕರೆಕ್ಟ್? ಅವ್ ಮಾತ ಜ್ಞಾನ ಕಾಂಡ ಬಟ್ ಅವೇನು ಭಗವಂತಗೋಸ್ಕರ ನಮ್ಮ ಕನೆಕ್ಟ್ ಮಲ್ಪುಜ ಅವ್ ಜಸ್ಟ್ ಜ್ಞಾನ ಅದು ಒರಿಪುಂಡು, ಕರೆಕ್ಟ್? ಸೊ ಜ್ಞಾನ ಕಾಂಡ ಬೊಕ್ಕ ಉಪಾಸನ ಕಾಂಡ ಪಂಡ ಏನ ಭಕ್ತಿ ಸೇವೆನ ಮಲ್ಪುನ. ಓಕೆ, ಸೊ ಒಂದು ಉಪಾಸನ ಕಾಂಡ ಶ್ರೀಮದ್ ಭಾಗವತಂ ನಮ್ಮದಾದ ತೂಪ ಅವು ಉಪಾಸನ ಕಾಂಡ. ಓಕೆ, ಅವು ಉಪಾಸನ ಕಾಂಡ ಪಂಡ ಭಕ್ತಿ ಸೇವೆ. ಸೊ ಮುಲ್ಪ ಕರ್ಮ ಕಾಂಡನ್ ಏರ್ಗೆ ತೊನೇರು ದಕ್ಷ ನಮಗ್ ಗೊತ್ತುಪ್ಪು. ದಕ್ಷ ಕರ್ಮಕಾಂಡ ನಮಕ್ ಮಾತಾಡಿಗ್ಲ ಸ್ಟೋರಿ ಗೊತ್ತುಪ್ಪು. ಏನ ನಾರದಗೆ ಶ್ರಾಪ ಕೊರ್ಪುನ ಗೊತ್ತುಂಡ ಸ್ಟೋರಿ? ನಾರದ ಮಹರ್ಷಿಗೆ ದಕ್ಷ ಶ್ರಾಪ ಕೊರ್ಪೇರ್ ಏನಕ್ಕೋಸ್ಕರ? ಮಸ್ತ್ ಫೇಮಸ್ ಸ್ಟೋರಿ. ಏನಕ್ಕೋಸ್ಕರ? ಅದ ಜೋಕುಲೆಗ್ ಅದ ಜ್ಞಾನ ಒಂದು ಪ್ರಜೆಕ್ಲೆನ್ ಮುನ್ನಲ್ಪರೆಗೋಸ್ಕರ ಪುಟ್ಟವ್ರೆ ಅಥವಾ ಅರ ನಾರದರ ಬೋಧನೆ ಮಲ್ಪೇರ್ಬೇಕು ಒಂದು ಜ್ಞಾನದ ಬಗ್ಗೆ ಹೈಕ್. ಸೊ ಹರಿಯಾಶ್ವ ಬೊಕ್ಕ ಏನೊಂಜಿ ದೊಡ್ಡ ಟೀಮ್ ಉಂಟು ಬಹುಲಾಶ್ವ ಭಾಗವತಂ ನನೊಂಜಿ ಏನ ಪುದರ್ ಕೊರ್ತೆರಕ್ಲೆ ಬಹುಲಾಶ್ವ ನಕ್ಲೆ ನಾಡ್ದು ಪನ್ಪೆ ಹರಿಯಾಶ್ವ ಬೊಕ್ಕ ಬಹುಲಾಶ್ವ. ಸೊ ಮುಕುಲ್ ಏನ ಪಂಡ ಅಕುಲ್ ಏನ ಮಲ್ಪೆರ್ ಆಕ್ಚುಲಿ ಪ್ರಜೆ ಮಲ್ಪೆರ ಪುಪ್ಪೆ ಬಟ್ ನಾರದ್ ಮುನಿ ಬತ್ತಾಕ್ಲೆನ ಏನ ಮಲ್ಪೆ ಈ ಮೇಕ್ಸ್ ದೆಮ್ ಸನ್ಯಾಸ ಬೊಕ ಅಕ್ಲೆನ ಮುಕ್ತಿದ ಮಾರ್ಗಗೆ ಭಕ್ತಿ ಸೇವೆದ ಮಾರ್ಗಗೆ ಗೆತೊಂ ಪುಪ್ಪೆರ್. ಸೊ ಒಂದೇನಕ್ಕೆ ಲಾಸ್ಟಿಗ್ ನಾರದ ಎನ್ವೆರ್ ಜೋಕ್ಲೆಗ್ ಏನ ಮಲ್ತೆ ಅನ್ನ ಡಿವೋಟೀಸ್ ಮಲ್ತೆ ಇತ್ತೆ ಜೋಕುಲ್ನ ಪೊಪ್ಪಗೆ ಮಲ್ತಿನ ಅಂದ್ ಎನ್ನದ್ ಈಗೋಷ್ಟು ದಕ್ಷನ ಪೊಪ್ಪೆರ್ ಏರು ನಾರದ್ ಮುನಿ. ಬಟ್ ದಕ್ಷಕ್ಕೆ ಏನ್ವರ ಉಲ್ಟಾ ಬೊಡ್ಚಾಂದಿನ ಮಾತ ಪಾತೆರ್ ನಾರದಗೆ ಶ್ರಪ ಕೊಯ್ದು ಬಿಡ್ತು. ಬಿಕಾಸ್ ದಕ್ಷ ಜಾಸ್ತಿ ಆದ ಕರ್ಮಕಾಂಡ ಕಾಮ್ಯ ಕರ್ಮದ ಬಗ್ಗೆ ಜಾಸ್ತಿ ಅಕ್ಲೆಗ್ ಒಪ್ಪುನ. ಬಟ್ ಮುಲ್ಪ ನಮ್ಮ ತೂವಲ್ಲಿ ಕಾಮ್ಯ ಕರ್ಮದ ಬಗ್ಗೆ ಪನ್ನಿ ಕೂಡ್ಲೆ ಅಲ್ಲಿ ನಾನ್ ಡಿವೋಟೀಸ್ ಆಪುಜರ್ ಮುಲ್ಪ. ದಕ್ಷ ನಾನ್ ಡಿವೋಟಿಯಾ? ದಕ್ಷ ಏರ್ನ ಯಜ್ಞ ಮಾತ ಮಲ್ತೊಂದುಪ್ಪೇರು? ವಿಷ್ಣುನ ಯಜ್ಞ ಮಲ್ಪೇರ್. ಸೊ ವಿಷ್ಣುನ ಯಜ್ಞ ಮಲ್ತೊಂದುಲ್ಲೆ ಬಟ್ ಅಟ್ ದ ಸೇಮ್ ಟೈಮ್ ನಮ್ಮ ಅಕಲೇನ್ ಕಾಮ್ಯ ಕರ್ಮ ಪಾಡುವ. ಬಿಕಾಸ್ ನಮಗ್ ಗೊತ್ತುಪ್ಪು ಸುಕೃತಿ ನಡು ನಾಲ್ ಟೈಪ್ ಆರ್ತೋ ಅರ್ಥಾರ್ಥಿ ಜಿಜ್ಞಾಸು ಜ್ಞಾನಿ. ಸೊ ಅಲ್ಪ ಆರ್ತೋ ಅರ್ಥಾರ್ಥಿ ಅವ್ ಕಾಮ್ಯ ಕರ್ಮನೆ, ಕರೆಕ್ಟ್? ಎಂಕ್ ಕಾಸ್ ಬೋಡು ಪಂದ್ ಭಗವಂತಗ ಸೇವೆ ಮಲ್ಪುನ ಅವ್ ಕಾಮ್ಯ ಕರ್ಮಡ್ ಬರ್ಪುಂಡು. ಸೊ ಆಲ್ಮೋಸ್ಟ್ ಅವ್ ಕ್ಯಾಟಗರಿ ಉಂಡು. ಬೊಕ್ಕ ಸನಕ ಸನಾತನ ಮುಕುಲಿಯರ್ ಬ್ರಹ್ಮನ ಜೋಕುಲ್ ಚತುಷ್ಕುಮಾರನ ಅಕಲ್ ಡಿವೋಟೀಸ್ ಆಪುನದು ಏನ ಆದಿತ್ತೆರ್? ನಿರಾಕಾರ. ನಿರಾಕಾರವಾದಿ ನಕುಲ್ ಪಂಡ ಜ್ಞಾನ ಕಾಂಡ ಮುಲ್ಪ ಒಂದು ಜ್ಞಾನಡ್ ಏನ ಬಗ್ಗೆ ಜಾಸ್ತಿ ಫೋಕಸ್ ಉಂಟು? ಜ್ಞಾನ ಕಾಂಡಡ್ ಒಯ್ತ ಜ್ಞಾನದ ಬಗ್ಗೆ ಜಾಸ್ತಿ ಫೋಕಸ್ ಮಾಡ್ತಾರೆ ಮಾಯವಾದಿ ಒಂದು ಭೌತಿಕ ಜಗತ್ತದ ಬಗ್ಗೆ ಜಾಸ್ತಿ ಅಕಲ್ ಜ್ಞಾನನಿಗೆ ತಂದೆ. ಓಕೆ, ಇಂಪರ್ಸನಲ್ ಆದ್ ಪಂಡ ಅಕಲ್ ಪನ್ಪೇರು ಭಗವಂತ ರೂಪ ಇಜ್ಜಿ ಒಂಜಿ ಶಕ್ತಿ ಅವು ಶಕ್ತಿ ಹಿಡ್ದು ಒಂದು ಭೌತಿಕ ಜಗತ್ ಆತಿನ. ಒಂದು ಭೌತಿಕ ಜಗತ್ ನಮಕ್ ದಾಯಿಗೀತ ಮಾತ ಪ್ರಾಬ್ಲಮ್ ಆಂದುಂಡು ಬಿಕಾಸ್ ನಮ್ಮ ಟೆಂಪರರಿ ಶರೀರದ ನಿಮಿತಿ ಬಾಡಿದ ನಿಮಿತಿ
ನಮಕ್ ಪ್ರಾಬ್ಲಮ್ ಆಪುನ ನಮ್ಮ ದೇಹದ ನಿಮಿತಿ ಕರೆಕ್ಟ್ ನಮ್ಮ ದೇಹ ಮನಸ್ಸು ಅಹಂಕಾರ ಬುದ್ಧಿದ ನಿಮಿತಿ ನಮಕ್ ಪ್ರಾಬ್ಲಮ್ ಆವೊಂದುಂಡು ನಮ್ಮ ಮುಲ್ಪ ಉಲ್ಲ ಕರೆಕ್ಟ್. ಬಟ್ ಅವು ಜ್ಞಾನ ಪರಿಪೂರ್ಣನ ಅತ್ತೆ ನಿಜವಾತಿನ ಜ್ಞಾನ ತುಲೆ ನಮಕ್ ಈತ ಭಗವದ್ಗೀತಾ ಪ್ರಭುಪಾದ್ನ ಭಗವದ್ಗೀತಾ ಓದ ಆತ ಡಿಫ್ರೆನ್ಸ್ ಗೊತ್ತಾಪುಜಿ. ಬಟ್ ನಿಕಲ್ ಮಾಯಾವಾದಿ ನಕಲ್ನ ಭಗವದ್ಗೀತಾ ತುಲೆ ಶಂಕರಾಚಾರ್ಯ ಎಲ್ಲ ಬರೀತಾರೆ ಭಗವದ್ಗೀತಾ ಕರೆಕ್ಟ್. ಬಟ್ ಅಕಲ್ ಓದುನ ಭಗವದ್ಗೀತಾ ಬೊಕ್ಕ ವೈಷ್ಣವ ನಕಲ್ ಓದುನ ಭಗವದ್ಗೀತಾ ಮಸ್ತ್ ಡಿಫ್ರೆನ್ಸ್ ಉಂಟು. ಒಂಜಿ ಮಾಯಾವಾದಿ ಅವ್ರ ನಿರಾಕಾರವಾದಿ ನಕಲ್ ವೇದಶಾಸ್ತ್ರನ ಓದುನ ರೀತಿ ನಿಕಲ್ ತೋಂಡ ಬೊಕ್ಕ ಒಂಜಿ ಭಕ್ತ ಓದುನ ರೀತಿ ತೋಂಡ ಮಸ್ತ್ ಡಿಫ್ರೆನ್ಸ್ ತೋಜುಂಡು. ಎಡ್ಲ ಜ್ಞಾನನೇತೆ ನಾವ್ ಭಗವದ್ಗೀತಾ ಚೇಂಜ್ ಮಾಡ್ತಾನ ಇಜ್ಜಿ. ಬಟ್ ಅಕಲ್ ಐತ ಒಂಜಿ ಅರ್ಥನ್ ಬೇತೆ ಅದ ಅಕಲ್ ಉಪ ಅರ್ಥ ಪಂಡ ಅಪ ಅರ್ಥನ್ಗೆ ತಮ್ಮೆರ್ ಮುಲ್ಪ ಕೃಷ್ಣ ಪನ್ಪೇರೆ ಎನ್ನ ಭಕ್ತಿನ ಮಲ್ಪು ಎನ್ನ ಮಾಂ ಪಂಡ ಬೇತೆ ಒಂಜಿ ಅರ್ಥನ್ಗೆ ತಮ್ಮೆರ್ ಮಾಯಾವಾದಿ ನಕಲ್. ಬಟ್ ಮುಲ್ಪ ಸನಕ ಸನಾತನ ಅಕಲ ಜ್ಞಾನ ಕಾಂಡ ಅಕ್ಲೆಗ್ ಅವ್ ಜ್ಞಾನನ್ಗೆ ತಂದ್ ಅಕ್ಲೆ ಏನೊಂದಿತ್ತೆ ಭಗವಂತ ಇಂಪರ್ಸನಲ್ ಅರೆಗ ಒಂಜಿ ಬಿಕಾಸ್ ಸ್ವಲ್ಪ ಮಾತ ಕೊಡಿತ್ಲ ಶಕ್ತಿ ಅಂದ್ ಬರುತ್ತೆ ಭಗವಂತ ತನ್ನ ಐಶ್ವರ್ಯಡ್ದು ಮಾತು ಕೊಡಿತುಲ್ಲೇರ್ ಐಶ್ವರ್ಯಡ್ ಮಾತು. ಸೊ ಅಕಲೆಗೆ ಏನಾಪುಂಡು ಆ ಮಾತು ಕೊಡಿಟುಲ್ಲೇರ್ ಪಂಡ ಇತ್ತೆ ಗಾಳಿ ಮಾತ ಕೊಡಿಟುಂಡು ಗಾಳಿ ನಮ್ಮ ತೂವೆರ ಆಪುಂಡ ಇಜ್ಜಿ ಅಂಚನೆ ಭಗವಂತ ಮಾತ ಕೊಡಿಟುಲ್ಲೆ. ಸೊ ಭಗವಂತಗ್ಲ ರೂಪ ಇಜ್ಜಿ ದಟ್ಸ್ ದೇರ್ ಕನ್ಕ್ಲೂಷನ್ ಅಂಚಾಕಲ್ ಕನ್ಕ್ಲೂಡ್ ಮಲ್ಪೇರ್. ಬಟ್ ಅವು ಕರೆಕ್ಟಾ ಭಗವಂತ ಮಾತ ಕೊಡಿಟುಲ್ಲೆ ರೈಕ್ ಭಗವಂತಗ್ ರೂಪ ಇಜ್ಜಿ ಪನ್ಪುನ ಕನ್ಕ್ಲೂಷನ್ಸ್ ಕರೆಕ್ಟಾ ದಾಯಿಗ್ ಭಗವಂತ ಎಂತ ಏನ ಪನ್ಪೇರ್ ಸಂಭವಾಮಿ ಆತ್ಮ ಮಾಯೆಯ ಎನ್ನ ನಿಜವಾತಿನ ರೂಪಡ್ ಯಾನು ಬರ್ಪ ಮಾತ ಕೊಡಿಟು ಭಗವಂತ ತನ್ನ ಒಂಜಿ ಅದ್ಭುತವಾತಿನ ರೂಪಡ್ ಒಲ್ಲೆರ್ ಗೋಲೋಕಧಾಮಡ್ ಅನ್ನ ಒಂಜಿ ಸುಂದರವಾತಿನ ಶ್ಯಾಮ ಸುಂದರ ರೂಪಡ್ ಉಲ್ಲೆ ವೈಕುಂಠಡ್ ಸುಂದರವಾತಿನ ವಿಷ್ಣು ನಾರಾಯಣ ರೂಪಡ್ ಉಲ್ಲೆರ್ ಕರೆಕ್ಟ್. ಸೊ ಒಂದನ್ ಮಾತ ಸೊ ಐಕೋಸ್ಕರ ಬ್ರಹ್ಮ ಅಕ್ಲೇನ್ ವೈಕುಂಠ ಕಡಪುಡ್ವೇರ್ ಬಿಕಾಸ್ ಬ್ರಹ್ಮ ಗೊತ್ತುಂಡು ಭಗವಂತಗ ಆಕಾರ ಉಂಡು ಅಂದ್. ಸೊ ಜೋಕುಲೆಗ್ ಸಮ ಮಲ್ಪರ ಬ್ರಹ್ಮನ್ ವೈಕುಂಠ ಕಡಪುಡ್ವೇರ್ ಬೊಕ್ಕ ಮಾತೆರೆಗ್ ಲವ್ ಸ್ಟೋರಿ ಗೊತ್ತುಂಡು ಜಯ ವಿಜಯ ನಕಲ್ನ ಮಾತ ಬೊಕ್ಕ ಅಕಲ್ ತೂವೇರ್ ಭಗವಂತನ್ ಭಗವಂತ ಪಿದಾಯ್ ಬತ್ತೇರ್ ತುಲೆ ಕೆಲರ್ ಕ್ವೆಶ್ಚನ್ ಬರು ಜಯ ವಿಜಯ ನಕ್ಲೆ ಶ್ರಾಪ ಕೊರ್ಪುನ ದುಂಬು ಭಗವಂತ ಪಿದಾಯ್ ಬರಲಿ ಇತ್ತುಂಡತೆ ಭಗವಂತ ಪಿದಾಯ್ ಬೊಕ್ಕ ಬರೋಲಿ ಅಂಡ ಭಗವಂತ ದುಂಬೆ ಬರೋಲಿ ಇತ್ತುಂಡು. ದಾಯಿಗೆ ಭಗವಂತ ಫಸ್ಟ್ ಗೆ ಬೈಜೇರ್ ದಾಯಿಗ್ ಶ್ರಾಪ ಕೋರಿ ಬೊಕ್ಕ ಭಗವಂತ ಪಿದಾಯ್ ಬತ್ತೀನಿ ಲೀಲ ಮಲ್ಪರೆ ಲೀಲೆಗೋಸ್ಕರ ರೈಟ್. ಬೊಕ್ಕ ಸನಕ ಸನಾತನ ನಕ್ಲೆಗ್ ಒಂಜಿ ಪಾಟಲ ಕಲ್ಪಾವೆರೆಕಿ ಭಕ್ತ ಪಂಡ ಏರ್ ರೆಡಿ ಫಾರ್ ಎವ್ರಿಥಿಂಗ್. ಸೊ ಐತ ಬೊಕ್ಕ ಭಗವಂತನ ಏರೇನ್ ಉಂದು ಮಲ್ತದೆ ಬಿಕಮ್ ಡಿವೋಟೀಸ್ ಫ್ರಮ್ ಇಂಪರ್ಸನಲಿಸ್ಟ್ ಮಾಯಾವಾದರ್ದ ಅಕಲ್ ಭಕ್ತ ಏನ ಅಂತೀನಿ ತುಳಸಿ ಭಗವಂತನ ಪಾದ ಕಮಲ ತುಳಸಿ ಇತ್ತಂಡ ಅವೆನ್ ಸ್ಮೆಲ್ಗೆ ತೊಂದು. ಸೊ ನಮ್ಮ ಮುಲ್ಪಲ ತೂವಲಿ. ಸೊ ದಕ್ಷಗ್ಲ ಟೈಮ್ ಬೋಡಾಂಡ್ ಭಗವಂತನ ಅರ್ಥ ಮಲ್ಪೆರೆ ಸನಕ ಸನಾತನ ನಕ್ಲೆಗ್ಲ ಟೈಮ್ ಬೋಡಾಂಡ್ ಭಗವಂತನ ಅರ್ಥ ಮಲ್ಪೆರೆ. ಬಟ್ ವಾಟ್ ಅಬೌಟ್ ನಾರದ ಫ್ರಮ್ ಬಿಗಿನಿಂಗ್ ಎಂಚೆತ್ತೇರ್ ಉಚ್ಚಿಷ್ಟ ಪ್ರಸಾದ ದಾಸಿನ ಪುತ್ರ ಅವ್ ಮಾತ ಪ್ರೀವಿಯಸ್ ಜನ್ಮ ರೈಟ್ ಅವ್ ಮಾತ ದುಂಬುದ ಜನ್ಮ ಆಯ್ತ ಬೊಕ್ಕ ಒಂದು ಜನ್ಮಡ್ ಸ್ಟಾರ್ಟಿಂಗ್ ಎಂಚೆತ್ತೇರ್ ಬ್ರಹ್ಮನ ಮಗ್ಯಾರ್ ಪುಟ್ಟನಾಗ ಆಲ್ರೆಡಿ ನಾರದ ಫಸ್ಟ್ ದಾಸಿನ ಮಗ್ಗೆ ಆದಿತ್ಯರು ಅವು ದುಂಬುದ ಜನ್ಮ ಇತ್ತೆ ಯಾನ್ಕೇನು ನಾ ಬ್ರಹ್ಮನ ಬಗ್ಗೆ ಅದು ಪುಟ್ಟನಾಗ ಏನಾದಿತ್ತರ ಡಿವೋಟಿ ಆದಿತ್ಯ ಫ್ರಮ್ ಬಿಗಿನಿಂಗ್ ಐಕೋಸ್ಕರ ಮುಲ್ಪ ಮಹಾಭಾಗವತ ಅಂದ್ ಬರ್ಪುನ ವರ್ಡ್ ಕರೆಕ್ಟ್. ಮಹಾಭಾಗವತ ಮಹಾಭಾಗವತ ಪಂಡ ಭಗವಂತನ ಪ್ರಥಮ ವರ್ಗದ ಭಗವದ್ ಭಕ್ತನಾಗಿ ಉತ್ತಮ ಅಧಿಕಾರಿ. ಸೊ ಮಹಾಭಾಗವತ ಆದ ಉಪ್ಪುವೇರ್. ಸೊ ಏರಿಗ್ ಮಾತ ಗುರು ಆದುಲ್ಲೇರ್ ನಾರದ ಏರಿಗ್ ಮಾತ ಗುರು
ಧ್ರುವ ಮಹಾರಾಜ್ ಪ್ರಹ್ಲಾದ ವ್ಯಾಸ ಫಸ್ಟ್ ವ್ಯಾಸ ಧ್ರುವಕ್ಕೆ ಮೃಗಾರಿ ಪ್ರಹ್ಲಾದ ಮೃಗಾರಿ ಮೃಗಾರಿ ಪ್ರಹ್ಲಾದ್ ಪ್ರಹ್ಲಾದ ಓವರ್ ಧ್ರುವ ಮಹಾರಾಜ್ ಉಮಾತ ಅಂಡ್ ಧ್ರುವ ಅಂಡ್ ಪ್ರಹ್ಲಾದ ಅಂಡ್ ಮೃಗಾರಿ ಅಂಡ್ ವ್ಯಾಸ ಅಂಡ್ ನೆಕ್ಸ್ಟ್ ಶುಕ್ರಮಣಿ ನೋ ಬ್ರಹ್ಮನ ಜೋಕುಲಿಗ್ ಸನ ಓಕೆ ಭಾಗವತಂ ಸ್ವಲ್ಪ ಮಾತ ನಾರದ್ ಮುನಿ ತೋಜುವೆ ಇಡೀ ಭಾಗವತಂ ಆರೆ ತೋಜುವೆ ಕುಬೇರನ ಜೋಕುಲಿ ಕುಬೇರನ ಜೋಕುಲಿ ನಲಕುವರ ಎಸ್ ಗುರು ಆತ ಜರ್ ಬಟ್ ಪಾಠ ನಂತು ಕಲ್ಪ ಮಸ್ತ್ ಕೊಡಿಟ್ಟು ನಾರದ್ ಮುನಿ ಬರ್ಪೇರ್ ಈಶ್ವರದು ದಕ್ಷಿಣ ಜೋಕುಲೆಗ್ ಕರೆಕ್ಟ್ ಇತ್ಯಾತ ನಮ್ಮ ಡಿಸ್ಕಸ್ ಮಾಡ್ತ ದಕ್ಷಿಣ ಜೋಕುಲೆಗ್ ಕರೆಕ್ಟ್ ಬೊಕ್ಕ ಚಿತ್ರಕೇತು ಮಹಾರಾಜ್ ವಾಟ್ ಅಬೌಟ್ ಹಿಮ್ ಏರ್ನೊಟ್ಟಿಗೆ ಬತ್ತೇರ್ ನಾರದ್ ಮುನಿ ಬೊಕ್ಕ ಏನನೊಂಜಿ ಒಂಜಿ ಮಹರ್ಷಿ ಬೈದಿತ್ತೇರ್ ಅರ್ನೊಟ್ಟಿಗೆ ಏರಾರ್ ಏರ್ ಚಿತ್ರಕೇತು ಮಹಾರಾಜ್ಗೆ ಜೋಕುಲ್ ಕೊರಿಯರ್ ಏರಾರ್ ಅಂಗೀರಸನ ಎಸ್ ವೆರಿ ಗುಡ್ ಅಂಗೀರಾ ಎಸ್ ವೆರಿ ನೈಸ್ ಸೊ ಇಂಚ ನಮ್ಮ ತೂವಲ್ಲಿ ನಾರದ್ ಮುನಿ ಬೇತೆ ಬೇತೆ ಪ್ರಾಚೀನ ಬರ್ಹಿ ಯಾವಡ್ ಸೊ ಮುಕ್ಕುಲ್ ಮಾತ he made them devotees correct ಅಕ್ಲೆನ ಆರ್ ಡಿವೋಟಿ ಮಾಡ್ತಾರ ಸೊ ಒಂಜಿ ಕೊಡಿಟ ಭಾಗವತಂ ಬರ್ಕೊಂಡು ಏಪ ಧ್ರುವ ಮಹಾರಾಜ್ ವೈಕುಂಠ ವಿಮಾನ ಏರುದ ಪೋಂದಿತ್ತೆರ್ ಅಪ್ಪಗ ನಾರದ್ ಮುನಿ ಅರೆ ಎರೆಗ ಪನ್ನೊಂದಿತ್ತೆರ್ ಅರ್ನ ಒಂದು ಸ್ಟೋರಿ ಭಾಗವತಂ ಅರ್ನ ಫಸ್ಟ್ ಆರ್ ಪ್ರಹ್ಲಾದ್ ಮಹಾರಾಜ್ನ ಬಗ್ಗೆ ಪಂಡೇರ್ ಈ ಸ್ಟೂಡೆಂಟ್ ಐದ ಬೊಕ ಧ್ರುವ ಮಹಾರಾಜ್ನ ಬಗ್ಗೆ ಪನ್ನೊಂದಿತ್ತೆರ್ ಸೊ ಆರ್ ಧ್ರುವ ಮಹಾರಾಜ್ನ ಬಗ್ಗೆ ಪನ್ನಾಗ ಆರ್ ಪನ್ಪೇರ್ ಏಪ ವೈಕುಂಠ ವಿಮಾನ ಬತ್ತಾಗ ಗೆತ್ತಂಪೋಯರ್ ನಾರದ್ ಮುನಿ ವಾಸ್ ವೆರಿ ಹ್ಯಾಪಿ ಧ್ರುವ ಮಹಾರಾಜ್ ವೈಕುಂಠ ವಾಪಸ್ ಪೋತಿನ ತೂದ್ ದಾಯಿಗ್ ಧ್ರುವ ಮಹಾರಾಜ್ ವೈಕುಂಠ ಪೋನಾಗ ನಾರದ್ ಮುನಿ ಮಸ್ತ್ ಖುಷಿಟ್ಟಿತ್ತಾರ ದಾಯಿಗ್ ಅರ್ನ ಭಕ್ತ ನೋ ಏನ ಶಿಷ್ಯ ಸ್ವಲ್ಪ ಪ್ರಭುಪಾದ್ ಬರೆಪೇರ್ ಏರ್ ಪ್ರಭುಪಾದ್ನ ಡಿಸೈಪಲ್ಸ್ ನಮ್ಮ ಮಾತೆಲ್ಲ ಶಿಕ್ಷ ಡಿಸೈಪಲ್ಸ್ ಆಫ್ ಪ್ರಭುಪಾದ್ ಪ್ರೀ ಎಮಿನೆಂಟ್ ಶಿಕ್ಷಾ ಗುರು ಪ್ರಭುಪಾದ್ ನಮಗ್ ಶಿಕ್ಷಣ ಕೊರೊಂದುಲ್ಲ ಭಗವಂತನ ಬಗ್ಗೆ ಪ್ರಭುಪಾದ್ ಅಲ್ಪ ಬರೆಪೇರ್ ಗುರುಗ್ ತನ್ನ ಶಿಷ್ಯ ಡಿವೋಷನಲ್ ಸರ್ವಿಸ್ ಪಂಡ ಭಕ್ತಿ ಸೇವೆಡ್ ದುಂಬು ಪೋನಾಗ ನಿಜವಾತಿನ ಗುರು ಆದಿತ್ತಂಡ ಹಿಲ್ ಬಿಕಮ್ ವೆರಿ ಹ್ಯಾಪಿ ಎಂಚ ಧ್ರುವ ಮಹಾರಾಜ್ಗೆ ವೈಕುಂಠಗ್ ಪೋಪನ ತೂದ್ ನಾರದ್ ಮುನಿ ಜಂಪ್ ಹಾಕೊಂಡಿದ್ದಾರೆ ವಾಸ್ ಸೋ ಹ್ಯಾಪಿ ಧ್ರುವ ಮಹಾರಾಜ್ ವಾಪಸ್ ಪೋಯರ್ ಅಂದ್ ಸೊ ಪ್ರಭುಪಾದ್ ಬರಪ ನಿಜವಾತಿನ ಗುರು ತನ್ನ ಒಂಜಿ ಶಿಷ್ಯಗ್ ವಾಪಸ್ ಭಗವಂತನಲ್ಪ ಗೆತ್ತೊಂದ್ ಪೋನಾಗ ಬೊಕ್ಕ ವೆನ್ ಹಿ ಸೀಸ್ ದ ಪ್ರೋಗ್ರೆಸ್ ಭಗವಂತನಲ್ಪ ಪೋಂದುಲ್ಲೆ ಈಸ್ ವೆರಿ ನೈಸ್ ಈಸ್ ಗೋಯಿಂಗ್ ಟುವರ್ಡ್ಸ್ ಕೃಷ್ಣ ಅಂದೇಪ ಗುರು ಗೊತ್ತಾಪುಂಡು ಹಿ ಬಿಕಮ್ಸ್ ವೆರಿ ಹ್ಯಾಪಿ ಸೊ ಮುಲ್ಪ ನಾರದ್ ಮುನಿನ ಒಂಜಿ ಕ್ವಾಲಿಟಿನ ನಮ್ಮ ತೋಲಿ ಸೊ ಇವನ್ ಬೇಡ ಕಿರತ ಪಂಪಿನ ಒಂಜಿ ಬೇಡನ್ಲ ನಾರದ್ ಮುನಿ ಡಿವೋಟಿ ಮಾಡ್ತಾರೆ ನಮ್ಮ ಮಾತರೆಗ್ ಲವ್ ಸ್ಟೋರಿ ಗೊತ್ತುಂಟು ಸೊ ಅವರ ಏಕೈಕ ಕರ್ತವ್ಯವೆಂದರೆ ಪ್ರಹ್ಲಾದ್ ಮಹಾರಾಜ್ ಪ್ರಹ್ಲಾದ್ ಮಹಾರಾಜ್ ನಾರದ್ ಮುನಿ ಅಕಲ ಮಾತ ಗೋಲ್ ಏನ ಇತ್ತುಂಡು ವಾಟ್ ವಾಸ್ ದೇರ್ ಗೋಲ್ ವಾಟ್ ಗೋಲ್ ಏನ ಇತ್ತುಂಡು ನಾರದ್ ಮುನಿನ ಗೋಲ್ ಎಂಚಿನ ಎಸ್ ಪನ್ಲೆ ಆ ರೀತಿ ಮಾತ ಡಿವೋಟೀಸ್ ಮಾಡ್ತಾರೆ ಪ್ರತಿ ಒಂಜಿ ಆದ್ರೆ ನಮ್ಮ ಜೋಕ್ ಮಲ್ಪ ನಾರದ್ ಮುನಿ ಮಾತ ಕೊಡಿಟ್ಕೊಂಡು ಪೇರ್ ಅಂಚಿಡ್ದು ಇಂಚಿ ಮಲ್ಪೇರ್ ಏನಕ್ಕೋಸ್ಕರ ದಾಯಿಗೋಸ್ಕರ ಮಾತ ಕೊಡಿಟ್ಟು ದಾಯಿಗ್ ಪೋಂದುಲ್ಲೇರ್
ಆರ್ ತ್ರಿಕಾಲದರ್ಶಿ ಆರ್ ಮಹಾತ್ ಕೊಡಿಟ್ ಆಲ್ಮೋಸ್ಟ್ ಭಗವಂತನ ತಾರ್ ಶಕ್ತಿಶಾಲಿ ತೋಜ್ವೇರ್ ನಮಕ್ ಕೈ ರೈಟ್ ವೈಕುಂಠಗ್ ಪೋದು ಬರೊಂದುಪ್ಪೆರ್ ನರಕಗ್ ಪೋದು ಬರೊಂದುಪ್ಪೆರ್ ದಾಯಿಗೋಸ್ಕರ ಅವ್ ಶಕ್ತಿ ದಾಯಿ ಕೊರ್ನಿ ಭಗವಂತಾರೆಗ್ ಭಕ್ತಿ ಬರುದು ಭಗವಂತನ ಭಕ್ತ ಮಾಡ್ಕೊಡು ರೈಟ್ ಅವ್ ಒಂಜಿ ಗೋಲ್ ಇತ್ತು. ಸೊ ಸೇಮ್ ಗೋಲ್ ಪ್ರಭುಪಾದ್ ಗೆತ್ತೊಂದೆ ಸೇಮ್ ಗೋಲ್ ಪ್ರಭುಪಾದ್ ಆರ್ಲ ಅವೇ ಗೋಲ್ ಇರ್ಲೇರ್ ಕರೆಕ್ಟಾ. ಪ್ರಭುಪಾದ್ಲ ನಮಕ್ ಡಿವೋಟಿ ಮಲ್ಪೊಡು ಅಂದ್ ಆಸೆ ಉಂಟು ಪ್ರಭುಪಾದ್ಗ್ಲ. ಸೊ ನಮ್ಮ ಇಪ್ಪ ಡಿವೋಟಿ ಆಪ ವೆನ್ ವಿ ಸರೆಂಡರ್ ಟು ಕೃಷ್ಣ ಪ್ರಭುಪಾದ್ ಇಸ್ ಮೋಸ್ಟ್ ಹ್ಯಾಪಿ. ಸೊ ಭಗವಂತನ ದಿವ್ಯ ಪ್ರೇಮನ್ನು ಕೊರ್ರೆ. ಸೊ ಯಾನ್ ಕೋಡೆ ಪ್ರಹ್ಲಾದ್ ಮಹಾರಾಜ್ನ ಪ್ರೇಯರ್ಸ್ ಓದೊಂದಿತ್ತೆ ಅಲ್ಪ ಪ್ರಹ್ಲಾದ್ ಮಹಾರಾಜ್ ಪನ್ಪೇರ್ ಎಂಕ್ ಒರಿಯಗ್ ವಾಪಸ್ ಪೋಯರ್ ಇಷ್ಟ ಇಜ್ಜಿ ನರಸಿಂಹದೇವ ಎಂಕ್ ಮಾತ್ರೆಗ್ಲ ಒಂದು ಫೂಲ್ಸ್ ಅಂಡ್ ರಾಸ್ಕಲ್ ಪಂಡ ನಮನೆ ನಮಕ್ ವಾಪಸ್ ಗೆತ್ತೊಂಡ್ ಪೋಡು ಪನ್ಪಿನ ಆಸೆ ಪ್ರಹ್ಲಾದ್ ಮಹಾರಾಜ್ ಗುಂಡು ಅಂತ ಪ್ರಹ್ಲಾದ್ ಮಹಾರಾಜ್ ಪನ್ಪೇರ್. ಅಲ್ಪ ಪ್ರಭುಪಾದ್ ಬರಪೇರ್ ಆಕ್ಚುಲಿ ಕೃಷ್ಣ ಕಾನ್ಶಿಯಸ್ ಪಂಡ ಒಂದು ಖಾಲಿ ಯಾನತ್ ಭಗವದ್ ಧಾಮಕ್ ಪೋಪುನ ಎನ್ನ ಸ್ವಾರ್ಥಗತ್ ಮಾತೆರ್ಲ ಭಗವದ್ ಧಾಮಕ್ ಪೋಡು. ಐ ಮೇ ಬಿ ಎ ಗ್ರೇಟ್ ಡಿವೋಟಿ ಯಾನ್ ಮಹಾಭಕ್ತ ಆದುಪ್ಪು ಯಾನ್ ಮಲ್ಲ ಭಾಗವತ ಆದುಪ್ಪು ಬಟ್ ವಾಟ್ ಈಸ್ ದ ಯೂಸ್ ಯಾನ್ ಒರಿಯೆ ಪ್ರಭುಪಾದ್ ಅವೆನ್ನೆ ಯಾರ್ ವೃಂದಾವನ ಉಡುಪುನಾಗ ಬರೆಪೇರ್ ಪ್ರಭುಪಾದ್ ಬೋಡಂಡ ಆರ್ ವೃಂದಾವನ ಇತ್ತಿದ್ ವೃಂದಾವನಡೆ ಇನಿ ಪ್ರಭುಪಾದ್ನ ಡಿಸಪಿಯರೆನ್ಸ್ ಡೇ ತಿರುಭಾವ ಆರ್ ಬೋಡಂಡ ಈತ ಮಾತ ಮಲ್ಪಂದೆ ವೃಂದಾವನಡೆ ಆರ್ ಜೀವನ ಒಂದು ದೇಹನ್ನು ಬುಡ್ದು ದೇಹನ್ ತ್ಯಾಗ ಮಲ್ತು ಪೋಲಿತನ್ ಭಗವದ್ ಧಾಮಗ್ ಈತ ಪೋಪುಜರ ವೃಂದಾವನಡ್ ನಮ್ಮ ದೇಹನ್ ತ್ಯಾಗ ಮಲ್ತಂಡ ಭಗವದ್ ಧಾಮಗ್ ಪೋಪನ್ ನಮ್ಮ. ಬಟ್ ದಾಯಿಗ ಪ್ರಭುಪಾದ್ at the age of 70 ಆರ್ ವೃಂದಾವನನ್ ತುಲೆ ನಮ್ಮ ಮಾತರ್ಲ ನಮ್ಮ at the age of 70 ವೃಂದಾವನಗ್ ಪೋಪನ್. ಬಟ್ ಪ್ರಭುಪಾದ್ at the age of 70 ಆರ್ ವೃಂದಾವನನ್ ಬುಡ್ದು ಅಲ್ಪ ಬತ್ತೇರ್ ಅಲ್ಪ ಪೋಯರ್ ಪಾಶ್ಚಾತ್ಯ ದೇಶ ದಾಯಿಗೋಸ್ಕರ ಅರೆಗ್ ಬೋಡಿತ್ತಂಡ ಅಂಚ ಆತ್ ಕಷ್ಟ ಬತ್ತದ ಪೋಪುನ ಅರೆಗ್ ಬೋಡಿತ್ತಂಡಾವ್ he was already a devotee. ಮತ್ತೆ ಡ್ಯೂಟಿ ಮಾಡ್ತಾರೆ ಭಗವಂತನ. ಪ್ರಭುಪಾದ್ ಪನ್ಪೇರ್ ರಾಜೇಂದ್ರ ಪ್ರಸಾದ್ ಒಂಜಿ ಲೆಟರ್ ಬರೆಪೇರ್ ಆ ಟೈಮ್ ಆ ಪ್ರೆಸಿಡೆಂಟ್ ಇತ್ತೇರ್. ಸೊ ರಾಜೇಂದ್ರ ಪ್ರಸಾದ್ ಒಂಜಿ ಲೆಟರ್ ಬರೆಪೇರ್ ಒಂದು ಭಗವದ್ಗೀತೆನ್ ಯಾನ್ ಬರೆತೇನೆ ಪಂಡ ಭಗವದ್ಗೀತೆನ್ ಪ್ರಚಾರ ಮಲ್ಪುಲೆ ಯಾನ್ ಓಡಾಂಡ ನಿಕ್ಲೆಗ್ ಪಂದ್ ಕೊರ್ಪೆ ಹೀನ ಅಂದ್ ಪ್ರಚಾರ ಮಲ್ಪುಲೆ ಭಾಗವತಮನ್ ಗೆತೊನ್ಲೆ ಅಂದ್ ಆರ್ ಲೆಟರ್ ಬರೆದ್ ಒಂಜಿ ಕಾಪಿಲ ಕೊರ್ಪೇರ್ ರಾಜೇಂದ್ರ ಪ್ರಸಾದ್ಗ್. ಬೊಕ ಮಸ್ತ್ ಲೆಟರ್ಸ್ ಅನ್ ಬರೆಪೇರ್ ಐಟ್ ಆರ್ ಬರೆಪೇರ್ ಎಂಕ್ ಗೊತ್ತುಂಡು ಭಗವದ್ ಧಾಮಗೆ ಎಂಚ ಪೋಡು ಪಂದ್ ಎಂಕ್ ದಾರಿ ಗೊತ್ತುಂಡು. ಪ್ರಭುಪಾದ್ ಪನ್ಪೇರ್ ಐ ನೋ ದ ವೇ ಟು ಬ್ಯಾಕ್ ಟು ಗಾಡ್ ಹೆಡ್ ಎಂಕ್ ಗೊತ್ತುಂಡು ದಾರಿ ಬೊಕ ಬಟ್ ಎಂಕ್ ಒರಿಯೆಗೆ ಪೋಯರೆ ಇಷ್ಟ ಇಜ್ಜಿ ಎಂಕ್ ಒರಿಯೆಗೆ ಪೋಯರೆ ಇಷ್ಟ ಇಜ್ಜಿ ಮಾತೆರ್ಲ ಅವ್ ಸಾದಿಡ್ ಬರೋಡು ವಾಪಸ್ ಪೋಡು ಭಗವಂತನಲ್ಪ. ಪ್ರಭುಪಾದ್ ಉಂದೆನ್ ಬರೆಪೇರ್ ಲೆಟರ್ ಅವನ್ ಏರ್ ಓದುದೇರ ಆ ಟೈಮ್ ಇಡ್ ಗೊತ್ತು ಬಟ್ ಅವ್ ಲೆಟರ್ ಪ್ರಭುಪಾದ್ ಬರೆತಿನ ಇಟ್ಸ್ ವೆರಿ ಟಚಿಂಗ್. ಆ ಬರೆಪೇರ್ ಹೆಂಗ್ ಗೊತ್ತುಂಡು ಬಟ್ ಯಾನ್ ಒರಿಯೆಗೆ ಪೋಯರ ಇಷ್ಟ ಇಜ್ಜಿ. ಆ ಟೈಮ್ ಏನ್ ಅಮೆರಿಕ ಇಡ್ತಾರ ಪ್ರಭುಪಾದ್ ನೋ ಹಿ ವಾಸ್ ಇನ್ ವೃಂದಾವನ್ ಆಯ್ತಾ. ಬೊಕ ಆ ವೃಂದಾವನ ಬುಡ್ದು ಪಾಶ್ಚಾತ್ಯ ದೇಶ ಪೋಯರ್ ಅಲ್ಪ ಏನಕ್ಕೋಸ್ಕರ ಆರ್ ಪೋಯರ್ ಅರೆಗ್ ಬೋಡಿತ್ತೇನೆ ಅರೆಗ್ ನೇಮ್ ಫೇಮಸ್ ಆವೋಡು ಅಮೆರಿಕ ಪೋಂಡ ನ್ಯೂಸ್ ಚಾನೆಲ್ ಐಕೋಸ್ಕರ ಪೋತಿನ ಪ್ರಭುಪಾದ್ he didn't even know ಅರೆಗ್ ಏನ ಕಾಸ್ಟ್ಲಿ ಇತ್ತು ಜಲ್ಪ ಏತ್ ಜಿನ ಒರಿಪೇರ್ ಅವೇ ಗೊತ್ತಿತ್ತು. ಸುಮತಿ ಮೊರಾರ್ಜಿ ಪನ್ಪೇರ್ ಇರ್ ಪೋಡ್ಸಿ ಪ್ರಭುಪಾದ್ ಜಾಸ್ತಿ ಜನ ಒರಿಯರ ಆಪುಜಿ ಅಲ್ಪ ಹೆಲ್ತ್ ಲ ಸಮ ಉಪ್ಪುಜಿ ಬೊಕ ಎರಡ ತಿನ್ರ ಕಾಸ್ಟ್ಲ ಇಜ್ಜಲ್ಪ ಏನ ಮಲ್ಪಾರ್. ಬಟ್ ಸ್ಟಿಲ್ ಪ್ರಭುಪಾದ್ ಪೋಯರ್ ಒಂಜಿ ಅರ್ನ ಗುರುನ ಆದೇಶ ನೆನೊಂಜಿ ಮಾತೆರೆಗ್ಲ ಇತ್ತೆತುಲ್ ಎಂಚ ನಾರದ್ ಮುನಿ ಪ್ರತಿಯೊಂಜಿ ಕೊಡಿಟ್ ಅರೆಗ್ ಶ್ರಾಪ ತಿಕ್ಕಂಡ್ ದಕ್ಷಡ್ದ್ ಬಟ್ ಸ್ಟಿಲ್ ಆರ್ ಪೋಯರ್. ದಕ್ಷನ ಅಲ್ಪ ಪೋಂಡಾರೆ ಗೊತ್ತಿತ್ತು ನಾರದ್ ಮುನಿಗೆ ಹೆಂಗ್ ಶ್ರಾಪ ತಿಕ್ಕೊಂಡು ಅಂದ್ ಬಟ್ ಸ್ಟಿಲ್ ಆ ಟ್ರೈ ಮಲ್ತಾರ. ಸೊ ಅಂಚನೆ ಪ್ರಭುಪಾದ್ ಗೊತ್ತಿಂತಂಡ್ ಇಟ್ಸ್ ಸೋ ರಿಸ್ಕಿ ಅಮೆರಿಕಡ್ ಮಸ್ತ್ ರಿಸ್ಕ್ ಗೆತೊಂಡ್ರೆ ಹೊಸ ಒಂಜಿ ರಿಲಿಜನ್ ಅಂಚ ಪನ್ಪೆರಕಲ್ ಬೊಕ ಏನೇನ ಮಾತ ಅಲ್ಪ ಮಾತ ವಾರ ಒಂದಿತ್ತು ಹಿಪ್ಪಿನಕಲ್ ಇತ್ತೆರ್. ಸೊ ಆ ಟೈಮ್ ವೆರಿ ರಿಸ್ಕ್ ಅವ್ ಪ್ಲೇಸ್ ಬಟ್ ಸ್ಟಿಲ್ ಪ್ರಭುಪಾದ್ ಪೋಯರ್ ಅಟ್ ದ ಏಜ್ ಆ ಏಜ್ ಆರ್ ಅಲ್ಪ ಪೋದ್ ಜಸ್ಟ್ ಮೇ ಬಿ 10-20 years ಜಸ್ಟ್ ಆತ್ ಲೈಫ್ ಸ್ಪ್ಯಾನ್ ಆರ್ ನುತ್ತ ಎಡ್ಮ ದೇವಸ್ಥಾನ ಕಟ್ಟಿಯರ್ ಅವ್ ಮಾತ್ರ ಐತೋ ಒಂಜಿ ಲಕ್ಷಾಂತರ ಜನಕ್ಲೆ ಕೃಷ್ಣ ಪ್ರೇಮನ್ ಕೊರಿಯರ್ ಕೃಷ್ಣ ಕಾನ್ಶಿಯಸ್ ಕೊರಿಯರ್ ಅಕ್ಲೆ ಪ್ರಭುಪಾದ್. ಸೊ
ಒಂದು ನಮ್ಮ ತೂವಲಿ ಒಂಜಿ ಮಹಾಭಾಗವತನ ಕ್ವಾಲಿಟಿ ಖಾಲಿ ಯಾನತ್ ಮಾತ್ರೆಗ್ಲ ಒಂದು ಕೊರೋಡು ಭಗವತ್ ಭಕ್ತಿಯನ್ನು ತೋಲೆ ಅವೇ ಹತ್ತೆ ನಮ್ಮ ಮಾತಲ್ಲ ಭಗವಂತನ ಜೋಕುಲಂಡ ದಾಯಿಗ್ ಮಾತರೆಗ್ಲ ಕೃಷ್ಣ ಕಾನ್ಶಿಯಸ್ ತಿಕ್ಕೆರೆ ಬಲ್ಲಿ ಖಾಲಿ ಎನ್ನ ಜನಕ್ಲೆಗ್ ಮಾತ್ರ ಅಂದ್ ಪನ್ಪುನ ದಟ್ಸ್ ಆಲ್ ರಾಂಗ್. ಪ್ರಭುಪಾದ್ ಮಾತರೆಗ್ಲ ಪ್ರಭುಪಾದ್ ಓಡಿತನ ಪನ್ನಲಿತನ ನಿಕ್ಲು ಗೌಡಿಯ ಮಾತಾಡ್ಪೋಚಿ ಅಂಚಿ ಮಲ್ಪೊಚ್ಚಿ ಇಂಚಿ ಮಲ್ಪೊಚ್ಚಿ ನೋ ಪ್ರಭುಪಾದ್ ಡಿನ್ ಡೂ ದಟ್. ಪ್ರಭುಪಾದ್ ಮಾತರೆಗ್ಲ ಕೊರಿಯರ್ ಅವು ಮಹಾಭಾಗವತನ ಕ್ವಾಲಿಟಿ. ದಟ್ ಈಸ್ ದ ಕ್ವಾಲಿಟಿ ಆಫ್ ಮಹಾಭಾಗವತ. ಸೊ ಅವನ್ನೇ ಮುಲ್ಪ ಪನ್ನೊಂದುಲ್ಲೆರ್ ಪ್ರಭುಪಾದ್ ಬೊಕ್ಕ ಏಪಲ ಭಗವಂತನ ಬಗ್ಗೆ ಪಾತೆರ್ನಾಗದಿದ್ದೆ ಫೀಲ್ ಸೋ ಹ್ಯಾಪಿ. ಸೊ ಬ್ರಹ್ಮಗ್ ಐಕೋಸ್ಕರ ನಾರದ ಮಸ್ತ್ ಪ್ರೀತಿದ ಪುತ್ರ. ಬಿಕಾಸ್ ಅರೆ ಗೊತ್ತುಂಡು ಬ್ರಹ್ಮಗ್ ಏರ್ ನಾರದ ಮುನಿ ಅಂದ್ ನಾರದ್ ಮಹರ್ಷಿ ಪಂಡ ಏರಂದ್ ಮೇರೆ ಗೊತ್ತುಂಡು ಏರೆಗ್ ಬ್ರಹ್ಮಗ್ ಐಕೋಸ್ಕರ ಅರೆಗ್ ಮಸ್ತ್ ಪ್ರೀತಿ. ಸೊ ಐಕೋಸ್ಕರ ನಾರದ ನಮ್ಮ ಒಂಜಿ ಗುರು ಪರಂಪರೆಡ್ ಬರೊಂದುಲ್ಲೆರ್. ಸೊ ಅರೆಡ್ದಾದ್ ವ್ಯಾಸದೇವರೆಗ್ ಬರ್ಪುಂಡು ವ್ಯಾಸರ್ದ ಶುಕಮುನಿ. ಸೊ ನಮ್ಮ ಮಾತರೆಗ್ಲ ಗೊತ್ತುಂಡು. ಸೊ ನಮ್ಮಲ ಜ್ಞಾನನ್ ಗೆತನೋಡಾಂಡ ಎಂಚ ನಾರದ್ ಮುನಿ ಆಲ್ರೆಡಿ ಹಿ ವಾಸ್ ಅ ಡಿವೋಟಿ. ಬೊಕ್ಕ ಅರೆಗ್ ದಾಯಿಗ ಬ್ರಹ್ಮದ ಪೋದು ಬ್ರಹ್ಮಡ್ದ್ ನಾಲೆಜ್ ಗೆತನೋಡ್ ನಮ್ಮ ಪನ್ಪ ಬ್ರಹ್ಮ ಟು ನಾರದ ವಾಸ್ ಆಲ್ರೆಡಿ ಅ ಡಿವೋಟಿ. ಬಟ್ ಸ್ಟಿಲ್ ಆರೊಂಚಿ ನಮಕ್ ಪಂದ್ ಕೊರೊಂದುಲ್ಲೆರ್ ಮಾತರೆಗ್ಲ ಗುರು ಬೋಡು ಏತೇ ಮಲ್ಲ ಜನ ಆವಡ್ ಏತೇ ಮಲ್ಲ ಉಂದಾವಡ್. ವಿ ಆಲ್ ನೀಡ್ ಅ ಸ್ಪಿರಿಚುವಲ್ ಮಾಸ್ಟರ್. ಮಾತರೆಗ್ಲ ಒಂಜಿ ಗುರುನ ಅವಶ್ಯಕತೆ ಉಂಡು. ಓಕೆ, ಹರೇ ಕೃಷ್ಣ ಮಾತರೆಗ್ಲ ಧನ್ಯವಾದ. ಇತ್ತ ಸಚ್ನಾಮ್ ಪ್ರಭು ಪ್ರಭುಪಾದ್ ಡಿಸಪಿಯರೆನ್ಸ್ ಡೇ ಒಂಜಿ ಕ್ಲಾಸ್ ಗೆತನರ್ ಕನ್ನಡಡ್. ಸೊ ಮಾತರ್ಲ ಅಲ್ಪ ಜಾಯಿನ್ ಆವುಲಿ. ಓಕೆ, ಅವು ಲಿಂಕ್ ನಮ್ಮ ಕ್ಲಾಸ್ ಒಂದು ಗ್ರೂಪ್ ಇಡ್ಲ ಶೇರ್ ಮಲ್ಪ. ಎರೆ ಗಂಟಲ್ ಏನಿತ್ತ ಕ್ಲಾಸ್ ದ ಏನಾನೆಲ್ಲ ಕಮೆಂಟ್ಸ್ ಆರ್ ಪ್ರಶ್ನೆ ಉಂಡ? ಹರೇ ಕೃಷ್ಣ ಮಾತಾಜಿ ಇನ್ನು ಫಾಸ್ಟಿಂಗ್ ಉಂಡತೆ ಆಫ್ಟರ್ನೂನ್ ಮುಟ್ಟ 12 o'clock ಮುಟ್ಟ ಆಫ್ಟರ್ನೂನ್ ಮುಟ್ಟ ಮಧ್ಯಾಹ್ನ ಮುಟ್ಟ ಫಾಸ್ಟಿಂಗ್ ಉಂಡು. ಓಕೆ, ನೀರ್ಲ ಪರ್ರಜ್ಜೆ ಅಂಚಿದ್ ಏಕಾದಶಿ ಲೆಕ್ಕದಿ ಏಕಾದಶ ಫ್ರೂಟ್ಸ್ ರಜ್ಜೆ ತಿನ್ನಲ್ಯಾ? ಮಧ್ಯಾಹ್ನ ಪ್ರಸಾದನ್ ಗೆತಾನೆ ಜಸ್ಟ್ ಬ್ರೇಕ್ಫಾಸ್ಟ್ ಇರೆ ಸ್ಕಿಪ್ ಮಲ್ಪೊಡ. ಬ್ರೇಕ್ಫಾಸ್ಟ್ ಮಲ್ದಿದ್ದೆ ನೀರ್ಲ ಪರ್ತಿದ್ದೆ ಅಂಚ 12 ಗಂಟೆ ಮುಟ್ಟ ನೋಡತ್ತೆ ನೀರ್ ಬರಲಿ. ನಮ್ಮ ಫಾಸ್ಟಿಂಗ್ ಅವು ಒಂಜಿ ಮೆಂಟಾಲಿಟಿ ಮಲ್ಪರ ಬಲ್ಲಿ ಓ ಫಾಸ್ಟಿಂಗ್ ದಿ ಓಡತ್ತ ಬಡ ಫಾಸ್ಟಿಂಗ್ ಆಪುಜಿ. ನಮ್ಮ ದಾಯಿಗ್ ಫಾಸ್ಟಿಂಗ್ ಮಲ್ಪ ಅವು ಫಸ್ಟ್ ನಮಕ್ ಅರ್ಥ ಆವಡ್. ಓಕೆ, ನಮ್ಮ ದಾಯಿಗ್ ಫಾಸ್ಟಿಂಗ್ ಮಲ್ಪೊಡು ಫಸ್ಟ್ ವಿ ಶುಡ್ ಲರ್ನ್ ಅಂಡರ್ಸ್ಟ್ಯಾಂಡ್ ದಟ್. ಪ್ರಭುಪಾದ್ನ ಮರ್ಸಿಗೋಸ್ಕರ ನಮಕ್ ಈತ್ ಕೊರ್ತೆ ಪ್ರಭುಪಾದ್. So we should always keep that in mind. So north ಮಾತ ಕರ್ವಾ ಚೌತ್ ಅವು ಒಂದೊಂದು ಫಾಸ್ಟಿಂಗ್ ಮಲ್ಪರ್ ಪೊಂಜೋಕುಲ್ ಮಾತ ದಾಯಿಗೆ ಎನ್ನ ಕಂಡನಿಗೆ ಎಡ್ಡೆ ಆವಡ್ ಎನ್ನ ಈಗ ನಮ್ಮ ವ್ರತ ಮಾತ ಮಲ್ಪ ಮಹಾಲಕ್ಷ್ಮಿ ವ್ರತ ಅವು ಒಂದು ಮಾತ. ಬಟ್ why can't we fast for Prabhupada who gave us so much? So ನಮ್ಮ ಪ್ರಭುಪಾದಗೆ ಏನಕ್ಕೆ ಫಾಸ್ಟಿಂಗ್ ಮಲ್ಪರ ಆಪುಜಿ. So we should do that. Okay, ಹರೇ ಕೃಷ್ಣ ಮಾತರೆಗ್ಲ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಧನ್ಯವಾದ ಮಾತಾಜಿ, ಧನ್ಯವಾದ. ಹರೇ ಕೃಷ್ಣ. ಪಾಂಚಕಲ್ಪತರುಭ್ಯಶ್ಚ ಕೃಪಾಸಿಂಧುಭ್ಯ ಏವ ಚ ಪತಿತಾನಾಂ ಪಾವನೇಭ್ಯೋ ವೈಷ್ಣವೇಭ್ಯೋ ನಮೋ ನಮಃ. ಅನಂತ ಕೋಟಿ ವೈಷ್ಣವ की जय, श्रील प्रभुपाद की जय, ग्रंथ श्रीमद् भागवतम की जय. हरे